కొంచెం తిక్కి నుంచి పాతిರ ದಾದ ಮಸ್ತ್ ಜನ ಪನೊಂದುಲ್ಲೇರಿಗೆ ಅಲ್ಲಿ ಹೆಲ್ಪ್ ಮಲ್ಪುವಲ್ಲತ್ತ ದಾಯಿ ವಿಡಿಯೋ ದೇವ್ತೊಂದುಲ್ಲ ಅಲ್ಲಿ ಇಲ್ಲಿ ತಿನಿಯರಸನ ದಾಲ ಕಾಸಿಜ್ಜಿ ಮುಲ್ಪ ರೋಡ್ చెప్పు ಫೇಮಸ್ ಆವಡ್ ಆರ್ ಯಾನ್ ಎಂಕ್ ಒಂಜಿ ಎಡ್ಡೆ ಪುದರ್ ತಿಕ್ಕೊಂಡು ಪಂದ್ ಯಾನ್ ಹೆಲ್ಪ್ ಮಲ್ಪುನ ಹತ್ತು ಅಂಚನೆ ಎಂಕ್ ಗೊತ್ತುಪ್ಪುನ ಕಡಲ ಪಂತೇರು ಅಕ್ಲೆಗೆ ದಾಲ ಇಜ್ಜಿ ಅಕಲ್ ಪಂದ್ ಒಂಜಿ ಈತ್ ಬೊಗರ್ದೆ ಕೈಟ್ ಕೊರಿಯೇರು ಇರ್ತಿಡು ಸಬ್ಸ್ಕ್ರೈಬ್ ಬಟನ್ ತೋಜುನ ಅದನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಈಗನೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ಸಬ್ಸ್ಕ್ರೈಬ್ ಮೂಲ ತುಪ್ಪಿ ಸಾರಿ ಮುಲ್ಪ ಬಂದಿಲ್ಲ ಮುಲ್ಪ ಸಬ್ಸ್ಕ್ರೈಬ್ ತಿರ್ತಿಡು ಸಬ್ಸ್ಕ್ರೈಬ್ ಬಟನ್ ತೋಜುನ ಅದನ್ನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ದಾದ ಪಂಡ ಒಂಜಿ 4 ದಿನದ ನಾಂಡೆ ನಾನು ವ್ಲಾಗ್ ಮತ್ತು ಪಾಡಂದೆ ಮಸ್ತ್ ದಿನ ಅಂಡತೆ 4 ದಿನ ಮಧುರ್ ಟೆಂಪಲ್ದನೆ ಲಾಸ್ಟ್ ವ್ಲಾಗ್ ಅದುಪ್ಪು ಅರ್ದು ವ್ಲಾಗ್ ಪಾಡ್ದಿಚ್ಚಿ ದೂರಲ ಪೋತಿದ್ದೆ ನಮ್ಮ ಎಕ್ಸಾಮ್ಲ ಓ ಯಾನ್ ಪಂದಾಂಡ. ಸೊ ಯಾನ್ ದಾದ ಪಂಡ ವ್ಲಾಗ್ ದಾಯ ಪಾಡೊಂದಿಜ್ಜಿ ಪಂಡ ಎಕ್ಸಾಮ್ ಸೆಮ್ ಎಕ್ಸಾಮ್ ಒಂದುಂಡು, ಫೈನಲ್ ಇಯರ್ದ 5th ಸೆಮ್ ಒಂದುಂಡು. ಎಂಚ ವ್ಲಾಗ್ ಪಾಡುನಿ ಅಂಚ ಕಾಡ್ ಎಕ್ಸಾಮ್ ಆಂಡಿ ಇನ್ನೊಂದು ರಜೆ ಇತ್ತು ನಿಂಕ್ಲೆಗೆ ಓದಾರೆ ಪಂದೆ ಎಲ್ಲಿ GST ಎಕ್ಸಾಮ್ ಉಂಡು. ಸೊ ಎಕಡೆ ಕಾಡ್ಯ ಚೂರು ಓದ್ಯಾ ಅಂಚೆ ಚೂರು ಒಂಜಿ ಒನಸ್ ಮಲ್ಪೇರೆ ಪಂದೊಂಜಿ ಟೈಮ್ ಬ್ರೇಕ್ ಎತ್ತಿನ ಒಂಜಿ 10 minutes ಅಂಚೆ ಒಂಜಿ ವ್ಲಾಗ್ ಪಾಡುಗ ಅಂದ ಇಲ್ಲಾಡು ಅಂಚನೆ ನಿಕ್ಲೆಗ್ಲ ಗೊತ್ತುಪ್ಪು 1K ಯಾನ್ ಒಂಚಿ ವೆಯ್ಟ್ ಮಲ್ದೊಂದುಲ್ಲ ನಿಕ್ಲಿ ಮುರಾಂದು ಕಂಪನೊಂದುಲ್ಲ 1K ಆಯರಾಂಡು 1K ಆಯರಾಂಡು ಪಂದು. ಸೊ ಮಸ್ತ್ ಎಕ್ಸೈಟೆಡ್ ಅತ್ತೆ ದಾಪಂಡ 972 ಸಮಥಿಂಗ್ ಆಂಡಿತ್ತೆ ಸಬ್ಸ್ಕ್ರೈಬರ್ ನಾನೊಂಜಿ ಚೂರತ್ತೆ ಅವು ಬೇಗ ಪೂ ಪಂದಾಪುಂಡು 6 days ದಾನ 900 ಆದ್ ಅಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ. ಸೊ ಇನಿ ಯಾನ್ ದಾದ ಪನ್ಪುನಿ ಪಂಡ ಎಂಕೊಂಜಿ ತಿಕ್ಕಿನ ಒಂಜಿ ಪಾತಿರ ದಾದ ಪಂಡ ಎಂಕ್ ಪಂದ್ ಒಂಜಿ ತಿಕ್ಕಿನ ಪಾತಿರ ಎಂಡಲ ಪಂತೇರು ಅಂಚನೆ ಎಂಕ್ ಗೊತ್ತುಪ್ಪುನ ಕಡಲ ಪಂತೇರು ಮೆಸೇಜ್ ಮಲ್ದನ ಪಂತೀನಿ. ಸೊ ಅವು ದಾದ ಪಂಡ ಯಾನಿತ್ತೆ ಒಂಜಿ ಹೆಲ್ಪ್ ಮಲ್ಪುನ ಅಂಚಿನ ಒಂಜಿ ವಿಡಿಯೋ ಪಾಡೊಂದುಲ್ಲ. ಆ ಹೆಲ್ಪ್ ಮಲ್ಪುನ ವಿಡಿಯೋ ಪಾಡ್ನೈಟ್ ಮಸ್ತ್ ಜನ ಪನೊಂದುಲ್ಲೇರಿಗೆ ಅಲ್ಲಿ ಹೆಲ್ಪ್ ಮಲ್ಪುವಲ್ಲತ್ತ ದಾಯಿ ವಿಡಿಯೋ ದೇವ್ತೊಂದುಲ್ಲ ಅಲ್ಲಿ ದಾದ ಪಂಡ ಯಾನ್ ಹೆಲ್ಪ್ ಮಲ್ಪುನ ದಾಯ ಪಂಡ ಯಾನ್ ಫೇಮಸ್ ಆವಡ್ ಆರ್ ಯಾನ್ ಎಂಕ್ ಒಂಜಿ ಎಡ್ಡೆ ಪುದರ್ ತಿಕ್ಕೊಂಡು ಪಂದ್ ಯಾನ್ ಹೆಲ್ಪ್ ಮಲ್ಪುನ ಹತ್ತು ಐನೊಂಜಿ ನಿಕಲ್ ನೆನಪಿ ಯಾನ್ ಫೇಮಸ್ ಆಯರೆ ಎನ್ನ ಎನ್ನ ಚಾನಲ್ ಮಿತ್ತು ಪೋಪುಂಡು ಪಂದಾಲತ್ ಯಾನ್ ಎಂದು ಹೆಲ್ಪ್ ಮಲ್ಪುನು ಯಾನ್ ಹೆಲ್ಪ್ ಮಲ್ಪುನು ದಾಯ ಪಂಡ ಯಾನ್ ಒಂಜಿ ಹೆಲ್ಪ್ ಮಲ್ತಿನ ಬೇತೆಕಲ್ಲ ತೂವೊಂದುಲ್ಲೇರು ಎನ್ನ ವೀಡಿಯೋಸ್ ಬೇತೆಕಲ್ಲ ತೂವೊಂದುಲ್ಲೇರು ಅಕ್ಲೆಗ್ಲ ಗೊತ್ತಾಪುಂಡು ಓ ಈ ಜಾಗಿಡ್ ಇಂಚಿನ ಜನ ಉಳ್ಳೇರು ನಾವು ಹೆಲ್ಪ್ ಮಲ್ಪುಡು ಯಾನ್ ವೀಡಿಯೋ ಮಲ್ಪುಡು ನನ್ನ ಬ್ಯಾಕ್ಗ್ರೌಂಡ್ ತೂದಂಡಲ್ಲಿ ನಿಕ್ಲಿಗೆ ಗೊತ್ತಾಪುಂಡು ಅದೇ ಒಲ್ಪ ಪ್ಲೇಸ್ ಪಂದು ಗೊತ್ತಾಪುಂಡು ಬೊಡ್ನೆಲ್ ಲೊಕೇಶನ್ಲ ಪಾಡುವೇನ್ ಐಟ್ ಶಾರ್ಟ್ ವೀಡಿಯೋ ಲೊಕೇಶನ್ಲ ಪಾಡುವೆ ಒಲ್ಪ ಪಂದ್ ನಿಕ್ಕಲ್ಲ ಆ ಸೈಡ್ ದಕ್ಕಲೆ ಆದಿತ್ತು ನಾನು ನಿಕ್ಲಿಗ್ಲ ಪೋದು ಹೆಲ್ಪ್ ಮಲ್ಪೊಲಿ ಆತಿ ಇನ್ನ ಉದ್ದೇಶದಾಲ ಅಕ್ಕಲ್ಲ ನರಕ ಬರೊಂದುಳ್ಳೇರು ಒಂಜಿ ಜೆಪ್ಪೆರೆ ಜಾಗಿಜ್ಜಿ ಉನಿಯರೆ ತಿನಿಯರೆ ಕಾಸು ಉಪ್ಪುಜಿ ಮಸ್ತ್ ಜನಟ ಯಾನೇ ತೂತೆ ಎಂಕಲ್ ಮಸ್ತ್ ಜನ ಪಾತಿರ್ದನ ನಮಗೆ ಗೊತ್ತಾತನ ಪನ್ಪೆ ಇಂಗ್ಲಿ ತಿನಿಯರಸನ ದಾಲ ಕಾಸಿಜ್ಜಿ ಮುಲ್ಪ ರೋಡ್ చెప్పు ನಂಚಿಂಚ ಮದ ಪಂತೆ ಅಂಚದು ಉಪ್ನಾಗ ನಮ್ಮನ್ನ ಚೂರು ಹೆಲ್ಪ್ ಮಲ್ಪುಗ ಪಂದು ಪೋಯ್ನಿ ಇಂಥ ಮುಗುಲು ಮಲ್ಪುನಿ ದಾದ ಪಂಡ ಯಾನ್ ಹೆಲ್ಪ್ ಮಲ್ಪುನಿ ಯಾನ್ ಫೇಮಸ್ ಆಯ ಪಂಡ ವಿಡಿಯೋ ಮಲ್ಪುನಿ ದ ಅಕಲೊಂಜಿ ಉದ್ದೇಶ ಪಂಡ ಎಂಗ್ಲಿಗೆ ಅರ್ಥ ಆಪುನ ಅಕಲ್ ಪನ್ಪುನಿ ವಿಡಿಯೋದ ಆಲು ಹೆಲ್ಪ್ ಮಲ್ಪುನ ವಿಡಿಯೋದಾಯ ಮಲ್ಪುನಿ ಪಂದು ಮಾತ ವಿಡಿಯೋದಾಯ ಪಂಡ ಇದು ಮಸ್ತ್ ಜನ ವೀಡಿಯೋಸ್ ಮಲ್ತೊಂದುಲ್ಲೇರು ಪಾಪದಾಗ್ಲಿ ಹೆಲ್ಪ್ ಮಲ್ಪುನ ವೀಡಿಯೋಸ್ ಮಲ್ತೊಂದು ನಿಕಲ ತೂವೊಂದುಲ್ಲರು ಯಾನ್ ಮಸ್ತ್ ತೂಯ ಅಂಚನೆ ಯಾನ್ ಇತ್ತೊಂಜಿ ರೀಸೆಂಟ್ ಅದು ಒಂಜಿ 10 ಜನಕ್ಕೆ ದಾನ 10 ಜಾಸ್ತಿ ಆದಂಡು ಬಟ್ ಎಂಕ್ ವೀಡಿಯೋ ದೇಪರ ಒಂದಿಜ್ಜಾನ್ ಮುರೊಂಜಿ ವಿಡಿಯೋ ಪಾಡ್ದಿತ್ತೇನು ಮುಗೇರ್ಡ್ ಆಯ್ನಂಚ ಒಂಜಿ ಅಜ್ಜಲ ಕುಲ್ದುಪ್ಪೇರು ಅಲ್ಪ ಫ್ರೂಟ್ಸ್ ಮಾರೊಂದು ಬೊಗ್ಗರಿ ಮುಸಂಬಿ ಆರೆಂಜ್ ಮಾತ ಮಾರೊಂದು ಅಂಚ ಫಸ್ಟ್ ಡೇ ನಮ್ಮ ಪೋದಿತ್ತ ಅಡಿಗೆ ಪಪ್ಪ ಬತ್ತಿಂದ 2 days ನೆಕ್ಸ್ಟ್ ದನ್ನಮ್ಮ ಪೋದಾನಾಗ 6 ಬೊಗ್ಗರಿ ಮಾರೊಂದು ಇತ್ತೀರ ಅಂಚ ಪಪ್ಪ ಕೇಂಡಿರು ಏತ್ ಬೊಗ್ಗರಿಗೆ ಕೇಂಡಿರು ಅಪಾರ ಪಂಡೇರು 5 ರೂಪಾಯಿ ಪಂಡೆ ಅಂಚ ಪಪ್ಪ ಪಂಡೇರು ಯಾನ್ ಎಂಕ 5 ರೂಪಾಯಿಗೆ ಕೊಡ್ಚಿ ಎಂಕ ಫ್ರೀಗೆ ಕೊರ್ಲೆ ಪಂಡೇರು. ಸೊ ಅಕ್ಕಲು ಒಂಜಿ ತುಲೈತೆ ಎಂಕಲು ಒಂಜಿ ಎಣ್ಣುನಿ ಅಕ್ಲೆಗೆ ದಾಲ ಇಜ್ಜಿ ಅಕಲ್ ಪಂಡ್ ಒಂಜಿ ಈತ್ ಬೊಗರ್ದೆ ಕೈಟ್ ಕೊರಿಯೇರು ಅನ್ ತಿನ್ಲೇ ಬಂದು ಫ್ರೀಗೆ ಕೊರ್ನೆ ತಿನ್ಲೇ ಬಂದು ಅಪ್ಪ ನನಗೆ ಎಣ್ಣಿಲೆ ಒಂಜಿ ಅಕ್ಲೆಗೆ ದಾಲ ಇಜ್ಜಿ ಅಂಡ್ ಅಕ್ಕಲು ಒಂಜಿ ಬೇತಕ್ಕೆ ಹೆಲ್ಪ್ ಮಲ್ತೊಂದುಲ್ಲೇರು ಪಂಡ ಒಂಜಿ ನಾವು ಎಂಕೆ ಒಂಥರ ಶಾಕ್ ಅಂಡ್ ಆರು ಈತ್ ಬೊಗರದಿದ್ದು ಒಂಜಿ 5 ರೂಪಾಯಿಗೆ ತಿಕ್ಕುನೆ ಆತು ಈತ್ ಬೊಗರದಿಂದ ದೆಪ್ಪುಲೆ ಪಂದು ರಜ್ಜನ ಕೊರಿಯರು ಇಂಕಲ ಪಪ್ಪ ಅಂಚ ಪಪ್ಪ ಪಂಡ ಎಂಕ್ಲೆ ಬೊಡ್ಚಿ ಪಂದು ಕಾಸು ಕೊರಿಯರು ಪಪ್ಪ ಆರ್ನ ಮೋನಿಡೊಂಜಿ ಕೊಸಿ ತೂದಿಜ್ಜ ಇಂಕ್ಲೆ ಮಸ್ತ್ ಕ್ವಶನ್ ಆರೊಂಜಿ ಆಶೀರ್ವಾದ ಎಲ್ಲ ಮಂತೇರು ಇಂಕ್ಲೆಗ್ ಅವೇ ನಮಗೆ ಬೋಡೆ ನಮ್ಮ ಹೆಲ್ಪ್ ಮಲ್ಪುನಿದ ಬಂದು ಫೇಮಸ್ ಗತ್ತು ನಮಗೆ ಆಶೀರ್ವಾದ ತಿಕ್ಕಡು ಬಂದು ಅಕ್ಕಲ ಆಶೀರ್ವಾದ ಮಲ್ಪೇರು ಇಂಕ್ಲೆಗ್ ಅದಕ್ಕೋಸ್ಕರ ಮಾತ್ರ ಬೊಕ್ಕ ಇಂಕ ಒಂಜಿ 2 days ಬ್ಯಾಕ್ ಯಾನ್ ವ್ಲಾಗ್ ಅವು ಶಾರ್ಟ್ ವೀಡಿಯೋ ಪಾಡ್ದು 3 days ದನ ಅಂಡ್
ಆಯ್ತು ಮನದಾನಿ ಪೊಪ್ಪೇನಲ್ಲೆತ್ತು ಪಂಡೇರು ಒಂಜಿ ಪೊಂಜು ಆರು ಇಂಚೆ ಹೆಲ್ಪ್ ಮಲ್ತೊಂದುಲ್ಲಾರು ಫೇಸ್ಬುಕ್ ವೀಡಿಯೋಸ್ ಪಾಡೊಂದುಲ್ಲಾರು ಇಂಗೆ ಯೂಟ್ಯೂಬ್ ಉಳ್ಳೇರ ಬಂದು ಗೊತ್ತಿಚ್ಚೆ ಫೇಸ್ಬುಕ್ ವೀಡಿಯೋಸ್ ಪಾಡೋಂದುಲ್ಲೇರ ಆರು ಅಂಚ ದುಂಬೆ ಪಾಡೊಂದಿತ್ತರ ಹೆಲ್ಪ್ ಮಲ್ಪನ ಮತ್ತು ಪಾಡೊಂದಿತ್ತಿರಿಗೆ ಶಾರ್ಟ್ ವೀಡಿಯೋ ಸೊ ಪಪ್ಪ ತೂವೊಂದಿತ್ತರ ಆ ವೀಡಿಯೋಸ್ ಮತ್ತು ಅಂಚ ಮುರನಿ ದಾದ ಪಂಡ ಆ ಪೊಂಜು ಎನ್ನ ವೀಡಿಯೋ ತೂತುನದನ್ನ ಗೊತ್ತಿಜ್ಜೆ ಎಂಕ್ ಒಂಜೆ ಎನ್ನ ಎಂಕ್ ಆಪನ ಎನ್ನ ವೀಡಿಯೋ ತೂತು ಉಪ್ಪು ಪೊಂಜು ದಾದ ಪಂಡ ಅವೇ ಸ್ಪಾಟ್ ಅವೇ ಪ್ಲೇಸ್ಗೆ ಹೋದು ಅವೇ ರಡ್ಡ ಅಜ್ಜ ಅಜ್ಜಿಗೆ ಹೆಲ್ಪ್ ಮಾಡ್ದು ಬೈದಿರಿ ಸೊ ತುಲೆ ಒಂಜಿ ವೀಡಿಯೋ ತೂದು ಇದು ಇಂಕ್ಲಾಡಲ್ಲ ಇದು ಒಂಜಿ ಜನ ಒಂಜಿ ವೀಡಿಯೋ ತೂದಾನ ಈ ಪ್ಲೇಸ್ ಈ ಜನ ಉಳ್ಳೀರು ಮುಕ್ಳಿಗೆ ಹೆಲ್ಪ್ ಮಲ್ಪಗ ಪಂದ ನಮ್ಮ ಬಿದಾಡ್ನಾತೆ ಅಂಚ ಎಂಕೊಂಜಿ ಮಸ್ತ್ ಖುಷಿ ಅಂಡ್ ಒಂಜಿ ವೀಡಿಯೋ ತೂದಾರ್ ಪೋದುಪ್ಪೇರು ಬಂದೆ ಅವು ಯಾಂಗ್ ಕೊರ್ನ ನೆಕ್ಸ್ಟ್ 2 days ನೆಕ್ಸ್ಟ್ ಆರ್ ಪೋದು ಕೊರ್ನಿದಾನ ನ್ಯೂ ಇಯರ್ಗೆ ದಾನ ಪೋದು ಕೊರ್ನಿ ಮಸ್ತ್ ಖುಷಿ ಆಂಡ್ ಎಂಕ ಅಪ್ಪಗ ಐನು ತೂದು ಒಂಜಿ ಹೆಲ್ಪ್ ಮಲ್ಪೊಡು ನಮ್ಮ ಕೈಟ್ ಏತಾಪುನ ನಮ್ಮಲ್ಲ ಪಾಪ ದಕ್ಕಲ ಅಂಡರ ನಮ್ಮಲ್ಲ ಹೆಲ್ಪ್ ಮಲ್ಪು ಏತಾಪುನ ಆತ ಹೆಲ್ಪ್ ಮಲ್ಪಲೆ ನಿಕಲ್ಡ ಜಾಸ್ತಿ ಕೊರ್ಲೆ 1,000 ಐಟಮ್ಸ್ ಕೊರ್ಲೆ 2,000 ಐಟಮ್ ಕೊರ್ಲೆ ಪನ್ಪು 10 ರೂಪಾಯಿ ಜನ 5 ರೂಪಾಯಿದ ಬಿಸ್ಕಿಟ್ ಕೊನೋದು ಕೊರ್ಲೆ ಆ ಜೋಕುಲುಪಿರೆ ಆಗ್ಲಿ ಹೆಲ್ಪ್ ಮಲ್ಪಲೆ ಅವೇ ನಮಕ್ ಮಲ್ಲ ಬೇತೆ ದಾಲ ಇಜ್ಜಿ ಸೊ ದದ ಪಂಡ ಒಂಜಿ ಹೆಲ್ಪ್ ಮಲ್ಪು ನಂಚಿನೊಂಜಿ ಇಂದಿತ್ತಂಡ ಯಾವ ನಮಕ್ ಮನಸ್ಥಿತಿ ಇತ್ತಂಡ ಯಾವ ಆತೆ ಬೇತೆ ದಾಲ ಪನಿಯರಿಜ್ಜಿ ಅಂಚನೆ ಎಂಗೆ ಅವೇ ಒಂಜಿ ಪಾತ್ರೆ ಹೆಂಗೆ ಗೊತ್ತಿಪ್ಪಡಕ್ಕೆಲ್ಲ ಪಂಡೇರು ಆ ಸ್ಟೋರಿ ಪಾಡ್ದನಾಗ ಪಂಡೇರಿಗೆ ಅಲ್ಲಿ ವೀಡಿಯೋ ಮಲ್ಪುನ ದಾಯಿ ಅಥವಾ ಸಾರಿ ಇದು ಹೆಲ್ಪ್ ಮಲ್ಪುನ ಮಲ್ಪಲು ದಾಯಿ ವೀಡಿಯೋ ಮಲ್ಪಲ್ ಪಂದು ಎಂಡ ಪಂಡೇರು ಇಂಚ ಅಂಚೆ ಹೆಂಗೆ ಕೋಡೆ ಪಣ್ಣ ಹತ್ರ ಅಂಚೆ ಯಾನು ಒಂಜಿ ವ್ಲಾಗ್ ಪಾಡ್ನಿ ಯಾನು ವ್ಲಾಗ್ ಪಾಡು ಅಕ್ಲಿ ಹೆಲ್ಪ್ ಮಲ್ಪುನಿ ದಾಯ ಪಂಡ ಒಂಜಿ ಫೇಮಸ್ಗೆ ದಾಲ ಅತ್ಯಾನ್ ಕುಡಲ ಪಣೊಂದುಲ್ಲ ಐನೆ ಫೇಮಸ್ ಆಯರೆ ಆರ್ ದಾದಲ ಬೇಕ್ ದಾಲ ಎಂಕ್ ಉದ್ದೇಶನೇ ಇಜ್ಜೆ ಅಂಚಿನೊಂಜಿ ಒಂಜಿ ಹೆಲ್ಪ್ ಮಲ್ಪೊಡು ಪನ್ಪುನ ಒಂಜಿ ಮನಸ್ಥಿತಿ ಮಾತ್ರ ಉಪ್ಪುನಿ ಎಂಕ್ ಎನ್ನೆಡ್ದು ಮಿತ್ತುದಾದ ಪನ್ನೆನ ಪೊಪ್ಪಗೆ ಹೆಲ್ಪ್ ಮಲ್ಪುನ ಪನ್ನ ಮಸ್ತ್ ಇಷ್ಟ ದುಂಬೆ ಅಂಚನೆ ಎಂಕಲೆ ಎಲ್ಲಿ ಉಪ್ಪುನ ಯಾನ್ ಇಲ್ಲೇ ಬಾಳು ಉಪ್ಪುನಾಗ ಸಣ್ಣ ಪಪ್ಪ ಹೆಲ್ಪ್ ಮಲ್ತೊಂದಿತ್ತೆ ಎಂಕಲೆ ಕಣ್ಣಾರೆ ತೂತ ಐನು ಅವ ಅದು ಎಂಕಿತ್ತ ಪಂಡ ಓಲ ಪೊಪ್ಪ ಪೋಯ್ ಬೋಕಿಂಗ್ಲೆಗ್ ಪೋಪನ ಕಮ್ಮಿ ಎಂಗಲ್ ಪೋಪ ಯಾನ್ಲ ಅಮ್ಮಲ ಇತ್ತಿನ ಪೋಪ ಆಂಡಲ ದುಂಬು ಬನ್ನಿಂಗ್ ಅಪ್ಪಗ ಪಪ್ಪ ಪಣೊಂದಿತ್ತೀರ ಅಪ್ಪ ಕಾಲ್ ಮಲ್ತು ಈ ಹೆಲ್ಪ್ ಮಲ್ಪುನ ವೀಡಿಯೋ ಮಲ್ತು ಪಾಡ ಅಪ್ಪ ಬೇತಕ್ಲೆಗ್ಲ ಗೊತ್ತಾಪನ ಪಂದ್ ಪಣೊಂದಿತ್ತೆ ಎಂಕ ಅಪ್ಪಗ ಟೈಮ್ ಇಜ್ಜಿ ಕಾಲೇಜ್ ಬುಡ್ನ ಇಲ್ಲ ಕಾಣ ಅವ್ವೇ ಆಂಡ್ ಎಂಕ್ ಓಡೆ ಟೈಮ್ ಇಜ್ಜಿ ಅದೇ ಅಂಚದು ಉಪ್ಪುನಾಗ ಐಕ್ ಪೊಪ್ಪ ಬದ್ದಿ ಬಗ್ಗೆ ಪಂಡಿಗೆ ಬಲ್ಲೆ ಅಪ್ಪಗೆ ಎಂಕಲು ತೂಕ ಬಂದು ನನಗೆ ತಿಂಗ್ಲೆ ಗೊತ್ತಾಣತ್ತೆ ಇಂಚ ಬಂದು ಸೊ ನಾನು ಯಾನ್ ಶಾರ್ಟ್ ವೀಡಿಯೋಸ್ ಪಾಡೊಂದು ಉಪ್ಪೆ ದಾಲ ಪಂಪ್ನಕಲ್ ಪನ್ನಾಡ್ ಸೊ ಯಾನ್ ವೀಡಿಯೋಸ್ ಪಾಡೊಂದು ಉಪ್ಪೆ ನಾನು ನಿಕ್ಕಲು ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ದಾದ ಪಂಡ ಅವೊಂಜಿ ಆತ್ ಜನನ್ ಬುಡ್ದು ಬೇತ ಬಾಕಿದ ಜನ ಇರುತ್ತೆ ಯಾನ್ ಇನ್ಸ್ಟಡ್ ಮಾತ ಪಾಡ್ದಿತ್ತಾಯ್ನು ಪಾಡ್ದು ತೂದಿಜ್ಜೆ ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಮಲ್ದೆ ಇಂಚನೆ ಹೆಲ್ಪ್ ಮಲ್ತೊಂದು ಉಪ್ಪಲೆ ನಿಕ್ಲಿಗೆ ಎಂಕುಲು ಉಲ್ಲ ನಿಕ್ಲಿಗೆ ಏಪಳ ದೇವರು ಎಡ್ಡೆ ಮಲ್ಪೇರು ಪಂದೆ ಒಂಜಿ ಜನ ಎಂಕ್ ಇನ್ಸ್ಟಡ್ ಪಂಡೇರು ಎಂಕುಲೊಂಜಿ ಆಶ್ರಮ ಉಂಡು ಅಲ್ಪ ಬತ್ತದಿರಿಗೆ ಹೆಲ್ಪ್ ಮಲ್ಪರೆ ತುಲೆ ಅಕ್ಕಲೊಂಜಿ ಪಾತೆರ ಪನ್ಪುನ ಅವು ನಮಗೊಂದು ಏತು ಖುಷಿ ಆಪಂದುಲೆ ನಮ್ಮೊಂಜಿ ಹೆಲ್ಪ್ ಮಲ್ಪುನೇಟ್ ಅಕ್ಲಿ ಇಂಚ ಪನ್ನೊಂದುಲೆ ರೆಗ್ಲೆ ಸೊ ಬೇಗಡೆ ಬರ್ಪೆ ಎಂಕಲು ಟೈಮ್ ಇಜ್ಜಿತ್ತೆ ಎಕ್ಸಾಮ್ ಪೊಪ್ಪಗ ಅಂಚಿಂಚಿ ಪೊಪ್ಪನ ಅವೇ ಆಂಡ್ ಓಡೆಲ್ಲ ಪೋಯರ್ಲ ಒಂದಿಜ್ಜಾಂಡ್ ಮಸ್ತ್ ಮೆಸೇಜ್ ಬೈದನೆ ಎಂಕ್ ಇಂಚನ ಹೆಲ್ಪ್ ಮಲ್ತೊಂದು ಉಪ್ಲೆ ದೇವರಿಕ್ಲಿಗೆ ಎಡ್ಡೆ ಮಲ್ಪೇರು ಆತ್ಯಾವ ಎಂಕ್ ಫೇಮಸ್ ಆಯ್ನದೇ ಖುಷಿ ಆಂಡ್ ಎಂಕ್ ಅವ್ಯಾ ನೀನು ಪನಿಯರ ಬೈದಿನಿ ಸೊ ನಿಗಲು ಹೆಲ್ಪ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಎಂಕ್ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ಈ ವಿಡಿಯೋ ತೂಯರ್ ಪಂದೇನು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್.